ಆತ್ಮೀಯ ವೀಕ್ಷಕ ಬಂಧುಗಳಿಗೆ ನಮಸ್ಕಾರ. ನಮ್ಮ ತುಣಿಪು ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಕರಿನ ಎಗ್ಗೆಡು ನಮ ತ ತ ದ ಧ ನೆತ್ತ ಕಾಗುಣಿತನು ಎಂಚ ಬರೆಪುನು ಪಂದು ತೆರಿಯೊಂದ. ಇನಿತ ಎಗ್ಗೆಡು ನಮ್ಮ ಐತ ಕಡೆತ ಅಕ್ಷರ ನ ಒಂದೆತ ಕಾಗುಣಿತ ಅಕ್ಷರನು ಎಂಚ ಬರೆಪುನು ಪಂದು ತೂಕ ಬಂದುಲೆ. ನ ನ ನಿ ನೀ ನು ನು ನೃ ನೇ ನೈ ನೋ ನೌ ನಂ ಬಂದುಲೆ ಒಂದು ನ ಅಕ್ಷರದ ಕಾಗುಣಿತ ಅಕ್ಷರ ನನ ನಮ್ಮ ಬರ್ಪೆಯ ಗೆಳೆ ತಿಕ್ಕಿದ ಜೈ ತುಳುನಾಡು ಸೊಲ್ಮೆಲು.